ನಮಸ್ತೆ ಮಾತೆರೆಗ್ಲ ಕಾಂಡೆದ ಸೊಲ್ಮೆಲು ಈ ನಮ್ಮ ತುರೆತ ದೋಸೆ ಮಲ್ಪುಗ ಮಸ್ತ್ ಐಟಮ್ ಇಜ್ಜಿ ಪಿಕ್ ನಾಲ್ ಐಟಮ್ ಪಾರ್ದು ಬೇಗ ಆಪುಂಡು ಇಂದಕ್ಕೆ ದಾದ ಮಾತ ಬೋಡ್ ಪಂಡ ಒಂಜಿ ಎಲ್ಯ ತುರೆಗಿತ್ತೊಂಡ್ಲೆ ಬೊಕ್ಕ ಅರ್ಧ ಪಂಡ ನಿಕ್ಲೆಗ್ ಏತು ಬೋಡ ಆತಾರಿ ಒಂಜಿ ಇಂದು ಪಾವ್ದಾತು ಯಾನಗೆ ತೊಂದೆ ಬೆಳ್ತಿಗೆ ಬೊಳಂತೇರಿ ಬೊಕ್ಕ ಒಂತೆ ತಾರಾಯಿ ಬೆಲ್ಲ ಏತು ಬೋಡು ಆತು ನಿಕ್ಲೆಗ್ ಬೊಕ್ಕ ಉಪ್ಪು ಇನ್ನೇನು ಮಿಕ್ಸಿಡ್ ಪಾರ್ದು ಕಡೆಯೋಡು ನಮ್ಮ ಅರಿ ದುಮ್ನನಿ ರಾತ್ರಿ ನೆನೆದಿಯೋಡು ಮನದನಿ ಕಾಂಡೆ ಐಕ್ ಪೂರ ಐಟಮ್ ಪಾರ್ದು ಗ್ರೈಂಡ್ ಮಲ್ಪುನು ಐ ಬೊಕ್ಕ ಅವೇನು ನಮ್ಮ ಕರ್ಬದ ಕಾವಲಿಡು ಪರಿಮಳ ಪುಂಡ ಇಟ್ಟು ಮಲ್ಪೋಡು ತುಪ್ಪನ ಎಣ್ಣೆಡ ತುಪ್ಪ ಪಾರ್ದು ಮಲ್ಪುನು ಬೇಗ ಆಪುಂಡು ನಿಕುಲ ಟ್ರೈ ಮನ್ಪುಲೆ ಎಡ್ಡೆ ಆಪುಂಡು.